ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗಳ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೇಲೆ ಏನೇ ನಮ್ಮ ಮಲ್ತೊಂದಿಲ್ಲ ಬಂಗುಡೆ ಮಸಾಲ ಫ್ರೈ. ಈ ರೆಸಿಪಿ ನಿಕ್ಕಲು ಮಾಂಜಿ ಬೊಕ್ಕ ಅಂಜಾಲ್ ದೊಟ್ಟಲ ಮಲ್ಪೊಲಿ ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ. ಒಂದು ಹೋಟೆಲ್ಗೆ ನಿಕ್ಕಲು ಸುಮಾರು ಆಜೆಡ್ದು ಏನ್ಮ ಬಂಗಡೆ ತೊಂದ್ಲೆ ಬಂಗಡೆ ಮಾತ್ರ ಒಂದು ಮಲ್ಲ ಸೈಜ್ ಇತ್ತಂಡ ಎಡ್ಡೆ ರಡ್ಡು ನೀರುಳ್ಳಿ ಸಣ್ಣ ಮೂರ್ದಿವನ್ಲೆ ಒಂಜಿ ಇಂಚಿದಾತ ಮಲ್ಲ ಶುಂಠಿ ಸಣ್ಣ ಮೂರ್ದಿವನ್ಲೆ ಪದ್ರಾಡು ಬೆಳ್ಳುಳ್ಳಿ ಚೂಲಿ ಸೊಲ್ದನ ಒಂಜೆಡ್ದು ರಡ್ಡು ಮಲ್ಲ ಚಮಚೆಡು ಪತ್ತನಾಥ ಬೇಸೊಪ್ಪು ಒಂಜಿ ಎಲೆ ಚಮಚೆಡು ಪತ್ತನಾಥ ಮಂಜಲ್ ಒಂಜಿ ಎಲೆ ಚಮಚೆಡು ಪತ್ತನಾಥ ಸಾಸೇಮಿ ಅಂಚನೆ ಒಂಜಿ ಎಲೆ ಚಮಚೆಡು ಪತ್ತನಾಥ ಜೀರಿಗೆ ಮೂಜಿ ಎಲೆ ಚಮಚೆಡು ಪತ್ತನಾಥ ಕೊತ್ತಂಬರಿ ಬೀಜ ರಡ್ಡು ಎಲೆ ಚಮಚೆಡು ಪತ್ತನಾಥ ಎಡ್ಡೆ ಮುಂಚಿ ನಮ್ಮ ಮುಲ್ಪ ಮೊಪ್ಪ ಗಟ್ಟದ ಮುಂಚಿ ದೆತೊಂದ ಒಂಜಿ ಎಲೆ ಚಮಚೆಡು ಪತ್ತನಾಥ ವಾಮ ಇನಿ ನಮ್ಮ ಪುಲಿ ಉಪಯೋಗ ಮಲ್ತೊಂದಿಜ್ಜ ಆಯ್ತಪ್ಪಗತ್ತೆ ವಿನೆಗರ್ ಸುಮಾರು 150 ml ದಾತ. ಈ ಅಟ್ಟಿಲ್ಗೆ ಪುಲಿ ಕೊರ್ಪಿನ ವಸ್ತ್ ಒಂಜಿ ಟೊಮೆಟೊ ಅಂಚನೆ ವಿನೆಗರ್ ರುಚಿಗೆ ತಕ್ಕ ಉಪ್ಪು. ನಮ್ಮ ಇಲ್ಲಡೆ ಏನೇ ತಾರಾಯ್ದ ಎಣ್ಣೆ ಇಜ್ಜಾಂಡ್ ಆಯ್ತಪ್ಪಗತ್ತೆ 100 ml ಮುಟ್ಟ ಸನ್ಫ್ಲವರ್ ಎಣ್ಣೆ ಬಳಕೆ ಮಲ್ತೊಂದಿಲ್ಲ. ನವಲಕ ಮೀಂದ ಪುಚ್ಚಲೆ ಮೀನ್ ಇಜ್ಜಾಂಡ ಒಂತೆ ಗಂಜಿ ಸೇರುನು ಕಡಿಮೆ ಅಂಚಪ್ಪನಗ ನಮ್ಮ ತಿಂಗಳಿಗೆ ವರ ಬಂದರು ಪೋದು ಮೀಂದ ಮಿತ್ ಏಲಂಪಾಡುವ ಈ ಸರ್ತಿ ನಮಕ ತಿಕ್ಕದಿನಿ ಬಂಗಡೆ ಭಾರಿ ಫ್ರೆಶ್ ಇತ್ತಿನ ಬಂಗಡೆ ನಮಕ್ ಭಾರಿ ಅಗ್ಗೋಡು ತಿಕ್ಕದಂಡು. ಈ ಬಂಗಡೆ ನಮ್ಮ ಮೂಜಿ ರೆಸಿಪಿಗಳೇನು ಮಲ್ತದ ಇಂಚಿವಾದ ಅಪ್ಲೋಡ್ ಮಲ್ದಿನಂಚಿತ್ತಿನ ಬಂಗಡೆ ಕಟ್ಲೆಟ್ದ ರೆಸಿಪಿ ಮುಂದ್ವೇ ಮೀನಿಡು ಮಲ್ತಿದ್ದೀನಿ. ಮೀನು ಮಲ್ಪೊಡದುಂಬು ನಮ್ಮಡೆ ಇತ್ತಿನಂಚಿತ್ತಿನ ಬಡ್ಡೆ ಕತ್ತೆನ ಸರುಕ್ ಪರ್ತೆ ಮಲ್ಪಗ ಸುರುಕ್ಕಾದ ಮೀಂದ ರೆಂಕೆ ಮತ್ತು ದೆಪ್ಪಲೆ ಮಂಡ್ಯದಲ್ಪ ಇಂಚ ಕೊತ್ತದ ಒಲ ಹಿಡಿತಿನಂಚಿತ್ತಿನ ಕರ್ಲನ ದೆಪ್ಪಲೆ ಮೀಂದ ಪುಡೇಸಿ ಅಥವಾ ಪುರೇಸಿನ ದೆತ್ತದ ಆಯ್ತಾ ಬೀಲನ್ಲ ತುಂಡು ಮಲ್ಪಲೆ ಒಂದು ಮತ ತೋಜ್ಪಾನ ಉದ್ದೇಶದಾದ ಪಂಡ ನಮಕ್ ಮಸ್ತ್ ರಿಕ್ವೆಸ್ಟ್ ಬೇಯ್ದಂಡ ಮೀನ್ ಮಲ್ಪುನ ತೋಜ್ಪಾವೇರೆ ನನ್ನ ದುಂಬು ಪೋವನಗ ಮೀಂದ ರೆಸಿಪಿಕಲ್ ಮಸ್ತ್ ನಮ್ಮ ಚಾನಲ್ಡ್ ಆ ಒಂದು ಬನ್ನಗ ನಮ್ಮ ಒಂಜಿ ಡೆಡಿಕೇಟೆಡ್ ವಿಡಿಯೋ ಮಲ್ಪುವ ಪಂಡ ಮುಖ್ಯವಾಯಿನ ಮೀನಲ್ ಬುಳೊಂಜೀರ್ ನಂಗ್ ಸರ ಮೀನು ಅಂಚನೆ ಎಟ್ಟಿ ಜಂಜಿ ಮಾತ ಎಂಚ ಮಲ್ಪುನಿ ಪನ್ಪಿನ ಒಂಜಿ ಪ್ರತ್ಯೇಕ ವಿಡಿಯೋ ಮಲ್ಪುವ. ಸುರ್ಕಾದ ಏಪದ ಲಕ್ಕನೆ ನಮ್ಮ ಮಸಾಲೆನ ಪೊತ್ಪುಗ ಐಕ್ ಬೋಡಾದ ಒಂಜಿ ಬಣಲೆಡ್ ಗಟ್ಟದ ಮುಂಚಿದೆ ತೊಂದ್ಲೆ ಎಡ್ಡೆ ಮುಂಚಿ ಕೊತ್ತಂಬರಿ ಬೀಜ ಜೀರಿಗೆ ಕಡಕಾದ ವಾಮ ಪಾಡ್ದ ಪೊತ್ಪೊಂದುಪ್ಲೆ ಇತೆ ಮಸಾಲದ ಕಮ್ಮೆನ ಅಟ್ಟಿಲ್ಕೋನೆಡ ಲಾಯ್ಕ್ ಘಮ ಘಮ ಬನ್ನಗ ಬಣಲಿನ ಜಾವಲೆ ಅಂಚನೆ ಅಂತ ಚಪ್ಪಾರ ಬಿಡ್ಲೆ ಇತ ಒಂಜಿ ಬ್ಲೆಂಡರ್ ಜಾರ್ ದೆತೊಂದ್ಲೆ ಐಕ್ ಲಾಯ್ಕ್ ಪೊತ್ತು ದೀತಿನಂಚಿತ್ತಿನ ಮಸಾಲೆನ ಪಾಡಂ ಪೋಲೆ ನಿಕ್ಲೆ ಗಮನ ಬತ್ತಿಲ್ಲಕ್ಕನೆ ನಮ್ಮ ಏಪಲ ರಡ್ಡು ಸರ್ತಿ ಕಡೆವ ಸುರುಕು ನುಂಗಿಲ್ ಮಸಾಲೆ ದೊಟ್ಟು ಬೊಕ್ಕ ಪಸೆತ ಮಸಾಲೆ ದೊಟ್ಟು ಹೌದಾಯ ಪಂಡ ಇಂಚ ಮಲ್ಪುನ ಹಿಡಿದ ಅವರ ಕಡೆವೇರೆ ಒಂತೆ ಲಾಯ್ಕ್ ಅನುಕೂಲ ಅಪ್ಪಡು ಅಂಚನೆ ನಮಕ್ ಬೋಡಿತ್ತಿಲಕ್ಕನೆ ಮಸಾಲೆ ಸಣ್ಣ ಆದುಪ್ಪುಡು. ಅಂಚನೆ ಮಂಜಲ್
ಬೆಳ್ಳುಳ್ಳಿ, ಶುಂಠಿ, ಟೊಮೆಟೊ, ಕಡಕ್ಕಾದ ನೀರುಳ್ಳಿ ಬಕ್ಕ ವಿನೆಗರ್ ಪಾಡ್ದ ಬ್ಲೆಂಡರ್ ಕುಡಾರ ಚಾಲು ಮಲ್ತದ ಈ ನಮನೆ ಸಣ್ಣ ಕಡಲೆ ಇತ ಒಂಜಿ ಕಾವೇಲ್ ತೂಟುದಿಲೆ ಆಯ್ತಂತ ಎಣ್ಣೆ ಬೆಚ್ಚ ಅಲ್ಪ್ಲೆ ಎಣ್ಣೆ ಬೆಚ್ಚ ಒಂದು ಬನ್ನಾಗ ಆಯ್ತು ಸಾಸೆ ಮೀನು ಪಡಪ್ಲೆ ಸಾಸೆ ಮೀ ಪುಡ ಒಂದು ಬನ್ನಾಗ ಬೇಸೊಪ್ಪನ್ನು ಬಿಡ್ಲೆ ಇದು ಅಂಚನೆ ಅರೆದಿನ ಮಸಾಲೆ ನೀರು ತುರತ ಮಿನಿ ಪಾಡೆರೆ ಪೋವಡೆ ದಾಯ ಪಂಡ ಒಂದು ನೀರು ಆದುಪ್ಪೆರೆ ಬಲ್ಲಿ ಈತ ಒಂತೆ ಉಪ್ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ ಮಸಾಲೆ ಲಾಯ್ಕ್ ಬೇಯ್ದಾವನ ಮುಟ್ಟಲ ಈ ನಮನೆ ಸಟ್ಟಗನು ತಿರ್ಗಾ ಒಂದು ಪ್ಲೇ ಇತ ಮಸಾಲೆ ಬಣಲದ ಆರು ಲಾಯ್ಕ್ ಬಿಡೊಂದು ಬನ್ನಗ ಮಸಾಲೆ ಬೇಯ್ದಣಂದ ಅರ್ಥ ಇತ ಬಣಲಿನ ಜಾವಲೆ ಅಂಚನೆ ಬ್ಯಾತೆನೆ ಒಂಜಿ ಕಾವೇಲು ಸ್ಟವ್ ತಮಿದ್ದಿಲೆ ಒಂದು ಕಾವೇಲು ಬ್ಯಾತೆ ಓಲ ಹತ್ತು ಮಸಾಲೆ ದೋಸೆ ಮಲ್ಪುನ ಹಂಚಿತ್ತಿನ ಒಂಜಿ ಕಾವೇಲು ಈ ನಮ್ಮದ ಅಟ್ಟೆಲಗ ನಿಕಲ್ನ ಕಾವೇಲಿ ಏತ್ ಅಗಲಾದ ಪುಂಡು ಆತ ಲಾಯ್ಕ್ ಇತೆ ಎಣ್ಣೆ ಕಾಯಿ ಒಂದು ಬನ್ನಾಗ ಮಸಾಲೆ ಪಾಡಂಪೊಲೆ ಇತೆ ಮಸಾಲೆದ ಮಿತ್ ಒಂಜಂಜೆ ಮೀನನ ದಿವಂಪೊಲೆ ಇತ್ತೆ ಒರಿಜಿನ ಮಸಾಲೆನ ಮೀನ್ದ ಮಿತ್ ಪಾಡಂಪೊಲೆ ಮೀನಿನ ಮಸಾಲೆಡೆ ಸಂಪೂರ್ಣ ಕೋಟ್ ಮಲ್ಪೆರೆ ಸುಲುವಾದ ಯಾನಿತ್ತೆ ಮಲ್ತೊಂದು ಇತ್ತಿನಂಚೆನೆ ನಿಕಲ್ಲ ಒಂಜಿ ಚಮಚದ ಬಳಕೆ ಮಲ್ಪಲೆ ಇತ ಮುಚ್ಚಲ ಪಾಡ್ದ ಮೀನನ ಸುಮಾರು 10 ನಿಮಿಷ ಕಾಯರೆ ಬಿಡ್ಲೆ ಇತ 10 ನಿಮಿಷ ಆಯ್ ಬಕ್ಕ ಮುಚ್ಚಲ ದೆತ್ತದ ಮೀನನ ಮಕ್ತ ಪಾಡ್ಲೆ ಮೀನನ ಮಕ್ತ ಪಾಡನ ಅನುಕೂಲ ಮಲ್ಪೆರೆ ಸುಲುವಾದ ನಮ ರಡ್ಡ್ ಕೈಟ್ ಸಟ್ಟ ಗನು ದೆತೊಂದ ಇತ ಅಂಚನೆ ಬರೇಟೆ ಎತ್ತಿನಂಚಿತ್ತಿನ ಮಸಾಲೆನ ಮೀನ ಮಿತ್ ಪಾಡಂಪೊಲೆ ಇದು 5 ನಿಮಿಷ ಮುಚ್ಚಿದ ಕಾಯಲೆ ಅಪಗ ಮೀನು ಸಂಪೂರ್ಣ ಕಾಯುಂಡು
ಹೇ ಬಂಗಡೆ ಮಸಾಲ ಫ್ರೈ ತಯಾರಾತಂಡ ಒಂದು ನಿಕಲ್ ಎಂಚಲದಿತನಲ್ಲಿ ನೆಟ್ 100 ಗ್ರಾಮಗ ಸುಮಾರು 218 ಕಿಲೋ ಕ್ಯಾಲರೀಸ್ ಉಂಟು. ಎಂಚಿನ ಕೊಡಲಾತ ರೆಸಿಪಿ ಕೊಲೆಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಶೇರ್ಲ ಮಲ್ಪ್ಲೆ.